ಒಂಜಿ ಕಡೆ ದಿಂಡ ಮಾರೆ ತೂವರೆ ತಿಕ್ಕರೆ ತಿಕ್ಕು ಚಿಕ್ಕ. ಆ ವನಜಕ್ಕ ಬಾರಿ ಬೇಲೆ ಇಡು ಬಿಸಿ ಇರ್ಲಿರ. ವನಜಕ್ಕ ದಾನೆ ಬತ್ತನ ಪುಂಜು ದಾದೆ ನಾಡಿನ ದಾದೇರು ಆ ಗಿರಿಚಕ್ಕ ಬಲೆ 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 ಬಲೆ. ಹೌದಾಲೇಜ್ ದಾಲೇಜ್ ಬೊಕ ಎಂಚೊಲ್ಲರ್ ಯಾನ್ ಸೌಖ್ಯ ಈರ್ ಎಂಚೊಲ್ಲರ್? ಆ ಯಾನ್ ಸೌಖ್ಯ. ಬೊಕ ವಿಶೇಷ ವಿಶೇಷ ದಾಲೇಜ್ಜಿ ಅತ್ ಇಂಗೊಂಜಿ ವಿಷಯ ಗೊತ್ತಾಂಡೆ ಅತ್ ಈರ್ನ ಮಗಲಿಗೆ ಹೈದರಾಬಾದ್ ಬೇಲೆ ಆಂಡಿಗೆ. ಆ ಅಂದಿ ದೇವೇರ್ನ ದಯಟು ಒಂಜಲಿಗೆ ಒಂಜಿ ಎಡ್ಡೆ ಕಡೆಟ್ ಬೇಲೆ ತಿಕ್ಕಂಡು ಅತ್ತಿ ವನಜಕ್ಕ ಯಾನೊಂಜಿ ಪನ್ಪೆ ಅತ್ ಈರ್ ದಾದೆಕ್ ಆತು ದೂರ ಅಲ್ಲಿನ ಬೇಲೆ ಕಡಪುಂಡು ಪೊನ್ನುಲು ದಾಯಿ ಪೊಕ್ಕಡೆ ನಮ ಆತು ದೂರ ಮತ ಬೋಡ ಪೊಕ್ಕಡೆ ಬೇಲೆ ಕಡಪುಂಡ ಅತ್ ಈರ್ ಪನ್ನೆ ಆನುಲ ನನ್ ಉಂದು ಪೊನ್ನುಲು ನಮಕ್ ಆ ಮದ್ಮೆ ಬುಕದಾಲ ನಮ ಕೊರ್ಪನ ದಾದಕ್ ನಮ ಪೊಕ್ಕಡೆ ಆತ್ ದೂರ ಕಡಪುಡ್ತು ಆ ಜೋಕ್ಲಿನ ಪೊಕ್ಕಡೆ ಚೆಂಡಲ ಬೊಕ ಮದ್ಮೆ ಬೊಕ್ಕ ಇರೆಗಂತೂ ಮನ್ನೆಲ ತಿಕ್ಕುಜಿ ಅಲೆ ಹಿಡ್ದು ಪೊಕ್ಕಡೆ ವೇಸ್ಟ್ ಅತೆ. ಓ ಸುರುಮಂತಾರ ಅತ್ ಇನ್ ಕೆಲವರ ಡೌಟ್ ಆಪಿನಿ ಈರ್ ಅಪ್ಪೆನ ಬಂದಿಡ್ ಬೈದಿನ ತಮ್ಮೇರ್ನ ಬಂದಿಡ್ ಬೈದಿನ ಅಂದ್ ಏಪ ತುಂಡಲ ಆನುಲ್ಲೇ ಪುಗರ್ನು ಅಂಚ ಅತ್ ಈರ್ ಆತ್ ಪನ್ಪರತೆ ಇರ್ನ ಮಗೆ ಇರ್ನ ಕೈತಲೆ ಉಲ್ಲೆ ಇರನ್ ಗೆನ್ಪೇನಾ ಇಜ್ಜಿ ದಾದ ಪ್ರಯೋಜನ ಬನ್ನಿ ಬೊಕ ಈರ್ ಅವೊಂಜಿ ಟೆನ್ಷನ್ ಮನ್ಪೊಚ್ಚಿ ಎನ್ನ ಮಗಳು ದೂರಡ್ ಬೆನ್ಪಲೆ ಅಂದ್ ಒಂಜಿ ಬೇಲೆ ಅನ್ಪುಗ ಇರ್ನ ಮಗೆ ಉಲ್ಲೆತ್ತ ಆಯ್ಗೆ ಕೊರ್ದು ಮದ್ಮೆ ಅನ್ಪುಗ ಕೈತಲ್ ಕೈತಲ್ ಎಟಾವತೆ ಕೈತಲ್ಡೆ ಮಾಮಿನಲ್ಲಿ ಆಮಿಟ್ಟು ಅಪ್ಪೆನಲ್ಲಿ ಎಂಚಲ ಬರೊಂದು ಪೋಂದು ಇಪ್ಪುಲಿ ಎಂಚ ಅವತೆ ಇಜ್ಜಿ ಅವು ಎಂಚ ಆಪುಂಡು ಎನ್ನ ಮಗಕ್ಕು ಆಲ್ರೆಡಿ ಬೇತೆ ಪೊನ್ ಫಿಕ್ಸ್ ಆತಿನತೆ ಫಿಕ್ಸ್ ಆತಿನತ ಮಲ್ಲಿ ಟೆನ್ಷನ್ ಅನ್ಪೊಚ್ಚಿ ಅವೇನ್ ನಮ್ಮ ಕ್ಯಾನ್ಸಲ್ ಮಂತನ್ನ ಅಂಡಿ ನೀರು ಐತ ಬಗ್ಗೆ ಮಂಡೇಶ ಅನ್ಪೊಚ್ಚಿ ಅವು ಹೆಂಗ್ ಗೊತ್ತು ಇಂಚ ಕ್ಯಾನ್ಸಲ್ ಏ ವನಜಕ್ಕ ಅವೊಂಜಿ ಬೇಲೆ ಅನ್ಪೊಚ್ಚಿ ಪೋಡಿಯರ ಪೋಡಿ వచ్చಿ ಮಾರ ಅಂಚಿನ ಮಾತ ಬೇಲೆ ನಮ್ಮ ಅನ್ಪುಚ ಒಂದು ಮಾತ ಯಾನೆ ನಮ್ ಜೋಕುಲು ಮಗಲ್ನ ಕುಲು ಇರ್ತೆ ಐಕ್ಲಿರ್ದು ಕಲ್ದಿ ಅತ್ ಇರ್ನ ನನೊಂಜಿ ಮಗಲು ಅಲ್ಲದೆ ಅಲ್ಲಿದಾದೆ ಬೇಲೆ ಆ ಆಲ್ ಯೂಟ್ಯೂಬ್ ಬೇಲೆ ಅನ್ಪುನು ಯೂಟ್ಯೂಬ್ ಉಂಡು ಅಲ್ಲ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು ಮೈ ಕುಟುಂಬ ಅಂದ್ ಐಟ್ ಆಲ್ ಬೇಲೆ ಅನ್ಪು ಎಬ್ಬೆ ಆತೇನಾ ಐಟೇನ ಅಲ್ನ ಪಿಲ್ಲು ಏವೆ ಐಟ್ ಒಂಜಿ ತಿಕ್ಕುಂಡಲ ಏತ್ ತಿಕ್ಕು. ಓ ಈ ರಾತ್ ಚಲ್ಮನ್ ಪೊಚ್ಚಿ ಯೂಟ್ಯೂಬ್ ಆಲ್ ಏತ್ ಬೆನ್ಪಲ್ ಹೆಂಗ್ ಗೊತ್ತುಂಡು ಅತ್ ಈರ್ನ ಮಗೆ ಉಲ್ಲೇತ ಹೋಟೆಲ್ ಬೆನೊಂದುಲ್ಲೇತ ಆಯನ ಹೋಟೆಲ್ ದಾದ ಉಂಡು ಅವೇನ್ಲ ಆಲ್ ಪರ್ಚೇಸ್ ಮನ್ಪಲ್ ಆ ತುಂಡ ಅಲ್ಲಿಗೆ ಯೂಟ್ಯೂಬ್ ಬೆನ್ಪಲ್ ಆಲ್ ಇರೇದಾದ ಗೊತ್ತುಂಡು. ಅತ್ ಈರ್ ಮಗಂದಲ ಆತ ಚಲ್ ಮನ್ಪುನ್ ಬೊಚ್ಚಿ ಆಯ್ದಾಲ ಹೋಟೆಲ್ ಅಂಚಿಂಚಿನ ಬೇಲೆ ಎತ್ತು ಅವ್ಳ ಕಸ್ಟಮರ್ ನಕ್ಕಳ ಪಾತೆರ್ನ ಬೇಲೆ ಆಯ್ಗ್ ಬೊಕ ಏನೇ ಗೊತ್ತುನೆ ಈ ಪೊನ್ನುಲೇನು ಬೇಗ ಮದ್ಮೆ ಅಂತ ಕೊರ್ಪುನ ಎಡ್ಡೆ ಪೊಕ್ಕಡೆ ಮಂಡೆ ಹೆಚ್ಚದ ಅದಿಕ್ ಅತ್ತಿಗೆ ಗಿರಿಜಕ್ಕ ಇರ್ಪಿನಿ ಎಂಕ್ ಧರ್ಮಗ್ ಮಿನಿ ಅರಿ ಕೊಡ್ತಾರ ಬೊಕ ಈರೊಂಜಿ ಮಲ್ಲ ಎಂಕ್ ಧರ್ಮಗ್ ಅರಿಗೊರ್ಲಕ ಬಾತಿರುವರ್ ಮಾರೆ ಎನ್ನ ಜೋಕ್ಲೇನಿ ಯಾನೇ ತಾಂಕುನು ಇರೆಗ್ ದಾದಿಕ್ ಮಂಡಿ ವೆಚ್ಚ ಸುರೂಕು ಇರ್ನ ಮಗ ಒಂಜಿ ಎಡ್ಡೆ ಪೊನ್ನನ್ ಸೆಟ್ ಮನ್ಪ್ಲೆ ಒಂಜಿ ಪೊಣ್ಣು ದುಂಡಲ ಆಗಂತೂ ಸೆಟ್ ಆಪುನೆ ಇಜ್ಜಿ ಸುರು ಆ ಬೇಲೆ ಮನ್ಪ್ಲೆ ಇರ್ ಎನ್ನ ಮಗನ ಬಗ್ಗೆ ಇರೆ ಗೊತ್ತು ಚಾ ಎನ್ನ ಮಗೆ ಉಂತಿಂಡ ಆಯ್ಗೋಸ್ಕರ ಕ್ಯೂ ಕ್ಯೂ ಉಂತುನು ಪೊನ್ನುಲ್ನ ಗೊತ್ತು ನೀರೆಗ್ ಅವು ಹೆಂಗ್ ಗೊತ್ತುಂಡು ಅವು ಹೆಂಗ್ ಗೊತ್ತುಂಡು ಇರ್ನ ಮಗ ಏತ್ ಪಿರಾವುಡು ಕ್ಯೂ ಉಂತುಂಡು ಅವು ಹೆಂಗ್ ಗೊತ್ತುಂಡು ಎನ್ನ ಮಗಲೊಂಜಿ ಪಾರ ಇಜ್ಜಿ ಇಮೆ ಒಂಜಿ ಬೇತಾಲಲ ಇಂಚ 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 ಬರ್ಪಿ ಅವ್ಲ ಕಾಲೇಜ್ ಮಿನಿ ಲೇಟ್ ಮಿನಿ ಬರ್ಪಲಿಂದ ಅಂಡ ಅಲೇನೊಂಜಿ ಡ್ರಾಪ್ ಮನ್ಪರೆ ಇಮೆ ರೆಡಿ ಅತ್ತಿ ಅತ್ತಿ ಇರ್ನ ಮಗಕ್ ದಾಲ ಬೇಲಿಜ್ಜೆ ಗಿರಿಜಕ್ಕ ದಾಲ ಬೇಲಿಜ್ಜೆ ಉಂದೇನಾಯ್ತು ಬೇಲೆ ಏರು ಎನ್ನ ಮಗೆ ಇಜ್ಜಪ್ಪ ಆಯ ಅಂಚ ಮತ ಮನ್ಪುಜಿ ಆಯ್ ಆಯನ್ನ ಬಂಗಾರ ಬಂಗಾರದಂಚಿನ ಬಾಲೆ ಎನ್ನ ಇರ್ನ ಬಂಗಾರ ಕಂಚಿಯ ತಾಮ್ರನ ಬೊಲ್ಲಿಯ ಎಂಚಿನ ಲಾಡ ಅಂಡ ಇರ್ನ ಮಗೆ ರೆಡ್ಡ ಅಂಡ ಎಂಕ್ ತಿಕ್ಕುದಿ ಮುರೈ ಎನ್ನ ಮಗಲೇನು ಡ್ರಾಪ್ ಮನ್ಪನಗೆ ಯಾನೇ ತೂತು ಅತ್ ಬೊಕ ಆಯನ ಆಯನ ಉಂತಾದಿದ್ಲ ಕೇಂಡೆ ಅತ್ ಮಾರಾಯ ನಿಕ್ಕ ದಾಲ ಉಂದೇನ ಬೇಲೆನಾ ಅಂದ್ ಪಂದ್ ಐಕಾಯ ಪನ್ಪು ನೀನ ಗೊತ್ತುನ್ನ ಆಂಟಿ ಎಂಕ್ ಉಂದುವೇ ಬೇಲೆ ಇರ್ನ ಮಗಲೇನು ಡ್ರಾಪ್ ಮನ್ಪುನು ಇರ್ನ ಮಗಲೇನು ತೂಪುನು ಉಂದುವೇ ಬೇಲೆ ಅಂದ್ ಪಂತಿ ಮಂಜು ಬಂಡಿನಾ ಸತ್ಯ ಅಂದೆ ವನಜಕ್ಕ ಆವ್ ಆವ್ ಆವು ಇಂದು ಯಾನುಂಡತೆ ಇಲ್ಲಡ್ ಅವ್ವೆ ಒಂದು ಕಜಿಪು ತೀತು ಬೈದೆ ಗ್ಯಾಸ್ ಒಲ ಕರ್ಂಚಿನ ಅಂದ್ ಯಾನ್ ಬರ್ಪೆವೆ. ಏ ಗಿರಿಜಕ್ಕ ಇತ್ತಲೆ ಇತ್ತಲೆ ಪೊಂಜೊ ಪಿಡ್ಚ ಅತ್ ಈ ಪೊಂಜೊಗು ಐತ ಇಲ್ಲಡ್ ದಾದ ಆತುಂಡು ಗೊತ್ತುಜ್ಜಿ ಐತ ಇಲ್ಲಡ್ ಏತ್ ಕರ್ಂಚುತುಂಡು ಐಕ್ ಗೊತ್ತುಜ್ಜಿ. ಎನ್ನ ಇಲ್ಲಡೆ ಬತ್ತಿನಿ ಪೊನ್ನುಲ ಬಗ್ಗೆ ಪಾತೆರ್ರೆ. ನಿಕುಲಾದ ತೂವೊಂದುಲ್ಲರ್ ನಿಕ್ಲೆಗ್ ಈ ಸ್ಕಿಟ್ ಇಷ್ಟ ಆದಿಪ್ಪು ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪಿ ಶೇರ್ ಮನ್ಪಿ ಕಮೆಂಟ್ ಮನ್ಪಿ ಕಮೆಂಟ್ ಪಲ್ಲೆ ಇಂಚಿನ ಆಂಟಿನಕ್ಲೆ ನಿಕುಲ ತೂತರ ಅಂದ್ ಇಂಚಿನ ನೇಬರ್ಸ್ ಮಿನಿ ನಿಕಲ್ನ ಇಲ್ಲದ ಅಲ್ಪಲ ಉಲ್ಲೇರಾ ಅತ್ತಂಡ ಏರ್ಲ. ಓಕೆ, ನಮ್ಮ ತಿಕ್ಕಗ ನೆಕ್ಸ್ಟ್ ನನಂಜಿ. Until then take care, bye.